ದೊಳದಿಲ್ಲಡೆಡಲ್ ಬೊಳ್ಪುದ ಪೊರ್ತು ಮೂರ್ತೆಗ್ ಪಿದಡಿ ಪಯ್ಯಲ ಆ ದೊಳದಿಲ್ಲಡೆಡಲ್ ಬೊಳ್ಪುದ ಪೊರ್ತು ಮೂರ್ತೆಗ್ ಪಿದಡಿ ಪಯ್ಯಲ ಇಲ್ಲದುಲಯಿದ ಬುಡೆದಿದಾರುನು ಇಲ್ಲದುಲಯಿದ ಬುಡೆದಿದಾರುನು ಲೆತ್ತೆ ಪಿದಯಿ ಪಯ್ಯೇ. ನಮಸ್ಕಾರ. ನಮಸ್ಕಾರ. ಹಾ, ಏರ್ ಗೊತ್ತಾನೆ? ಏರು? ಪಯ್ಯೆ, ಪಯ್ಯ ವೈದ್ಯರು. ಪಯ್ಯೆ ಬೈದ್ಯ. ಪಯ್ಯನ್ ಎಲ್ಲಿ ಬಿಡ್ಚಿ. ಹಾ. ಪಯ್ಯ ವೈದ್ಯರು. ವೈದ್ಯರ. ಕೆಲವು ದಾಖಲೆ ಲೆಪ್ಪುನಂಚ. ಪಯ್ಯೆ ಅಂದ್ ಗೋಪಾರಪುಣ ಮಣ್ಪರಚಿ ಪೊಕ್ಕಡ ದಾದೆಗ್ ಅವನ್. ಅಂಚ. ಪಂಡ ನಮ್ಮ ಈ ಭೂಮಿಗೆ ಬತ್ತಿ ನೆಡ್ದು ಬುಕ್ಕ ನಮ್ಮ ದಾದ ಮಲ್ಪೋಡು. ಬದುಕೋಡು ದಂಡ ವಾಂಡಲ ಒಂಜಿ ವಿದ್ಯೆ ಬೋಡು. ಅವನ್. ಅಂಚಂದು ವಿದ್ಯೆ ಇಜ್ಜಂದಾಕ್ಲು ಬದುಕು ಜೇರಿಂದ ಐತ ಅರ್ಥ ಆತ್. ದಾಲ ಗೊತ್ತು ಜಿನ್ನ ಬುಕ್ಕ ದಾದಲ್ಲ ತರಮಂಡ ಹಾಕದು ಎರನೆಲ್ಲ ಇಲ್ಲಿಗೂ ನೂರ್ದು ದಾದಲ್ಲ ಮಲ್ತ ಕಂಡುವೆ. ಅಂದ. ಕಂಡದು ಬದುಕುವೆ. ಆ ಬದುಕಿಗೆ ಬದುಕಂದು ಪುದರತ್. ಅವನ್. ಅವು ಮೋಸ ಮಲ್ಪು. ನಮಗ್ ಗೊತ್ತಿತ್ತಂಡ ದಾದಲ್ಲ ಒಂಜಿ ವಿದ್ಯೆ ನಂಗೆ ಗೊತ್ತಿತ್ತಂಡ. ಆ ವಿದ್ಯೆಡು ಏರೆಗ್ಲ ಅನ್ಯಾಯ ಒಂದಿ ಲೆಕ್ಕ ನಿಷ್ಠೆಡ್ ಬೇಲೆ ಮಲ್ತಂಡ ಐಕೊಂಜಿ ಜೀವನ ಅಂತ ಅನ್ಪಿ. ಅವನ್. ಒಂದು ಎನ್ನ ಅಮ್ಮೇರ್ ಹಿಡಿದು ಬತ್ತಿ ನಾವು. ಹಾ ಹಾ. ಓ ಮೂರ್ತೆದ. ಮೂರ್ತೆದ. ಎನ್ನ ಬೇಲೆ ಮೂರ್ತೆದ. ಅದಾಲ್ಪುಂಡು ಪಲ್ಲೆ ದಿಂಜ ಕೂಡುಜಿ. ಅಂಡಲ ಆಯ್ನಾತ್ ನಂಗೆ ಖರ್ಚಿಗೆ ತಕ್ಕ ನಮಕ್ ತಕ್ಕ ಆಪುಂಡು. ದಲ ಎನ್ನ ಮಲ್ಲ ಸಂಸಾರ ದಲತ್. ಒಂಜಿ ಬುಡೇಜುಲ್ಲಾಲ್. ಅಲ್ಲ ಯಾನ್ಲ. ಅಂಚ. ರಡೇ ಜನ ಎಂಕ್ಲೆಕ ತಕ್ಕ ಅಲ್ಲಿ ಒಂಜಿ ಪತ್ತು ಇರುವ ತಾರೆನ್. ಹತ್ತು ಇರುವ ತಾರೆ ಸುಮಾರು ಉಂಡು. ಮೂರೇ ಒರಿಯಾಗಿ ಎತ್ತುಂಜಿ ದಿನೋಲ ಬೊಲ್ಪುಗು ಬೈಯಾಗ ಮುದೇಲಿಡ್ದು ಕೊಡಿ ಕೊಡಿ ಹಿಡ್ದು ಮುದೇಲ್ಗೆ ತಿರ್ತಿ ಮಿತ್ತು ಪೋನಗನೆ ಸೊಂಟ ಬುಳೆ ಪರ ಸುರಾಪುಂಡು. ಅಂಚ. ಅಂಡ ದಾದನೊಂಜಿ ದುಂಬುಡ್ದೆ ಅಭ್ಯಾಸ ಇತ್ತಿನೇಟ ಆಪುನಂಚಿ. ಹಾ ಹಾ. ಬೊಕ ಅವು ಬಾರಿ ಬಂಗದ ಬೇಲೆ ಎಂಕ್. ಅವನ್. ಬೊಕ ಐಕೆ ಒಂಜಿ ತೆರಿನಾಕಲ್ದಲ್ಲ ತುಂಬುದಾಕಲ್ನ ಗಾದೆ ಅನುಭವ ಉಂಡತಿ. ಅಂದ. ತುಂಬುದಾಕಲ್ನ ಅನುಭವನೇ ಇತ್ತೆ ಗಾದೆ ಆತಿನ. ಅವನ್. ನಂಕ್ ಗಾದೆ ಗಾದೆ ದಾಯ ಪನ್ಪುನು. ದಾಯಿಗೆ? ಐತ ವಿಷಯದಾದನ್ ಗೊತ್ತುಪ್ಪು. ಅಂದ. ಆ ಗಾದೆ ತಯಾರಾವಡನ್ನ ಹಿರಿಯಕಲಿಗೆ ತುಂಬಾ ಅನುಭವ ಆದುಪ್ಪು. ಅವನ್. ಆ ಅನುಭವ ನಾಕಲ್ ಆಯ್ ನೀಡ್ದಾರ ಪಂಡಿ ನೀಡ್ದವರ ಇತ್ತೆ ಗಾದೆ. ಅಂದ. ಆ ಐಕಾತ್ ಮರ್ಯಾದಿಂಡು ಎಂದಾಯ ಪಂಡೆ. ತಾಯಿಗೆ. ಈ ಮುರ್ತೆ ಗೋಪುನ ಬೇಲೆ ಆತ ಬಂಗದು. ಅವು. ಮುಲ್ತು ಮುದೇಲಿಡ್ದು ಪೋಂಡ ತಾರಿದ ಕೊಡಿಕ್. ಅಂದ್. ಅಲ್ ಅಡೆ ಮುಟ್ಟಾಂಡ್ಲ ನಮ್ಮ ಪ್ರಯತ್ನ ನೋಡು ಪೋಯ. ಅಲ್ಪಡ್ದು ತಿರ್ತು ಬರ್ಪು ನಾವು ಜಾಗ್ರತೆ. ಅವಂದ್. ಐಕೇ ಪಂತೇರು. ದಾನೆ? ಮೀನ್ ಪತ್ತರ ಪೋಯಿನ ಮರಕಲಿ. ಪೆದ್ದರ ಪೋಯಿನ ಪೊಂಜೋ. ಮೂರ್ತೆ ಮೂರ ಪೋಯಿನ ಬಿರ್ವೆ. ಮೊಕುಲ್ ಮಾಂತ ನಿಗಾಂಟ್ ಇಲ್ಲಡೆ ಬರ್ಪೇರಿಂದ ಧೈರ್ಯ. ಅವಂದ್. ನಿಗಾಂಟ್ ಒಂಜ್ ವೇಳೆ ಇಲ್ಲಡೆ ಬರ್ಪೇರ್ ಐಕ್ ದೇವಾನುಗ್ರಹ ದೇವೇರ್ನ ಅನುಗ್ರಹ ಉಂಡು ಒಂದು ಲೆಕ್ಕ. ಅವಂದ. ಅಂಚಿನಲ್ಪ ಎಂಕಲೆಗ್ ಮಾಂತ ದಿಂಜ ಅನುಗ್ರಹ ಉಂಡು. ಒಂಜಿ ತಾರೆಗ್ ಪೋಪುಡತ್ತತಿ. ಅಂದಪ್ಪ. ನಾಲೈನ್ ತಾರೆಗ್ ಪೋಪುಂಡ ಪತ್ತು ಇರುವ ತಾರೆಗ್ ಒರೋರ ಪೋಪೇನ್. ಅಂದ. ಹೋಯ್ಕಿ ನನ್ನ ಮನದನಿಗೆ ಸಮಸ್ಯೆ ಆಪುಂಡು. ಅವಂದ್. ಇತ್ತೆ ಒಂಜಿ ಪೆತ್ತಲ್ನ ಇನಿ ಬೋರಿಯ ಬುಡ್ಚಿ ಎಂಕ್ ಪುರ್ಸೊತ್ತಿಜ್ಜಿ ಎಲ್ಲ ಬೊರಿಯೊಲಿ ಪಂಡ್ರೆ ಆಪುಂಡೆ. ಅವಾಬುಜಿ. ಆನಿದೇನು ಆನಿಗೆ ಆವಡು. ಅವಂದ್. ಅಂಚೆನೆ ಮುರ್ತೆದ ಬೇಲೆಲ್ಲ ಅಂಚೆನೆ ಕ್ರಮ ತಪ್ಪಂದೆ ಮಲ್ಪೊಡವು. ಅವಂದ್. ಆ ನಿಷ್ಠೆಗೆ ದೇವೇರ್ನ ಫಲ ಉಂಡು ಒಂದು ಲೆಕ್ಕ. ಅಂಡ ಒಂಜಿ ಮನಸ್ಸುಗೆ ಒಂಜಿ ಬೇಜಾರ್. ದಾನೆ? ದಾದ ಅಲ್ಪುನ ಮದ್ಮೆ ಆತೆ. ಮದ್ಮೆ ಅಣ್ಣ ಬುಡೇದಿರ್ತದಲ್ಲ ಸಮಸ್ಯೆ ಇಜ್ಜಪ್ಪ. ಇಜ್ಜ. ತುಂಬುದ ಜನ್ಮಡು ಏರ್ನ ಜೋಕ್ಲೇನೆ ಎಂಕುಲು ಕೆರ್ರ ಮತ ಗೊತ್ತಾನ ಏರಿಗೆ ಗೊತ್ತು. ಏರ್ನ ಜೋಕ್ಲೆಗ್ ವಿಷ ಪಾಡ್ತಾನ ಏರಿಗೆ ಗೊತ್ತು. ಹೌದಾ? ಈ ಈ ಜನ್ಮೋಡಿ ಎಂಕ್ಲೆಗ್ ಜೋಕುಲಿಜ್ಜಿ. ಜೋಕುಲಿಜ್ಜಿ ಬೊಕ್ಕ ಬಡಿದಿ ಕಂಡನಿಗೆ ಸರಿಯಾದ ಕಂಡನಿ ಬುಡದಿಗೆ ಸರಿಯಾದ ಜೀವನ ಮಲ್ತೊಂದುಲ್ಲ. ಹಾ ಹಾ. ಅಂಡಲ ಅಲ್ನ ಮನಸ್ಸು ಒಂಜಿ ಬರೀಟು ಒಂಜಿ ಕೊರಗುಪ್ಪುನತಿ. ಅವು ಇಪ್ಪುಂಡು. ಅವು ದಾದ ಮಲ್ತಂದಲ್ಲ ಅವು ಪೋಪುಜ. ಅವಂದ್. ಅಂತ ನಾನು ಏಪಲ ಮುರ್ತೆದಡೆಗೆ ಪೋನಾಗ ಅಲ್ಲೇನು ಬೇಜಾರ ಗೊತ್ತಾರ ಬಲ್ಲಿ ಬಂದದ್ದು. ಅಲ್ಲಿ ಒಂಚೂರು ಕುಸಾಲ್ ಬಾತೇರ್ದು ಬುಕ್ಕ ಮುರ್ತೆದಡೆ ಪೋಪು. ಅಂಚ. ಆತನಗ ಅಲ್ಲಿ ಒಂಚೂರು ಸಮಾಧಾನ ಆಪುಂಡು. ಹಾ ಹಾ. ಅಂಚ ಅಲ್ಲೇ ಒಂಚೂರು ನೇಯ ಓಲ ಇನ್ನೇ ಹೋಗಿನ್ನಿ. ದಾದಿ ಇರ್ನ. ಓಲ ಅಂದು. ದಾದಿ ಇರ್ನ. ದಾದಿ. ಓಲಿತ್ತ. ಯಾನುಲ್ಲ ಅಟಿಲ್ ಮಂತೊಂದಿತ್ತೆ. ಅಡಿಲ್. ಹಾ. ಹಾ ಏತ್ ಜನ ತಾಟಾನೆ ನಿನ್ನ? ಇಲ್ಲಡಿ ಏತ್ ಜನ ಉಲ್ಲೇರು? ಇಲ್ಲ ಇಲ್ಲ. ಹಾ ಬೊಕ್ಕ ಏತ್ ಜನ ತಾಕ್ತಾರೆ? ಐಕ್ ಗಂಜಿ ಮಾಲ್ ತೊಂದಿತ್ತೆ ಬಂದ್ರೆ ಅಟಿಲ್ ಬಂಡವು ಮಲ್ಲ ಶಬ್ದ ಅಂಡ್ ಬ್ರಹ್ಮಾಲ ನಾವು ಅಂಚೆತ್ತಾವ್. ಉಪ್ಪಾಡ್ರಿ ಅಟಿಲ್ ಮಲ್ ತೊಂತಾನ. ಹಾ. ಎಂಜನ ಕಾಜಿಪು? ಕಜಿಪು. ಹಾ? ಬೊಕ್ಕ ದಾದ ಉಂಡು. ಈರ್ ಕಂತ ದಾದ ಪಾಡ್ದಾರೆ. ಬಸಳೆ ಮಂತದೆ. ಬಸಲ್ ದೊಂಪ. ಕಜಿಪುಗ. ದೊಂಪತ್ತಿ. ಹಾ, ಹಾ. ಬಸಳೆದ ಕಜಿ. ಹಾ ಹಾ ಹಾ, ಖಾಲಿ ಬಸಲೆನಾ? ಕುಡುಬಾರ್ದೆ. ಕುಡುಬಾರ್ದೆ. ಬಸಳೆದ ಮುದೆಲ್ಗೆ. ಕಜಿಪುಗ್. ಕಾಜಿಪುಗ ನೀ ಅಡಿಗೆ ಕೊಂಡದ್ದು ಕುಡಬಾರ್ದ ನಂದು. ಬೊಕ ಇತ್ತೊಟ್ಟಿಗೆ ಒಂಚೂರು ಚಟ್ನಿ ಮಂತದೆ. ಯಾವ ಮೂಜಿ ರಡೆ ಬಗೆನೇ, ಯಾವು ಮೂಜಿ ಬಗೆ ಏತಲ ಯಾವ. ಅತ್ತ ಬಸಳೆದ ಕೋಡೆದ ಒರಿದಿನ. ಕೋಡತೋರಿ. ಒಂಚೂರು ಪಿರೋಂತ ಬಾರ್ದು. ಅವು ಬುಕ್ಕಲ್ಲ ಲಾಯಕ. ಇನಿಕ್ ಚಟ್ನಿ ಮಂತದೆ. ಕೋಡೆದೇನು ಇನಿಯತ್ ಎಲ್ಲೆ ತಿನ್ನೋಡು. ಆಯ್ತಾ ರುಚಿ. ಆಯ್ತಾ ರುಚಿ ಬೇತೇನೆ ಆಪುಂಡು ಗೊತ್ತ ನನಗೆ. ಅಂದು ಯಾನಿನ ಲೆತ್ತಿಂಡ. ದಾಗಿ. ಬುಕ ಬುಕದಲ್ಲಕ್ಕಿ. ನಾನು ಬಿದಾಡ್ನಿ ಹೊಡೆಯಲ್ಲ. ಒಡೆ ಬಿದಾಡ್ನಿ. ಹೊಡೆನ್ಗೇನ್ರ ಅಲ್ಲಿಯ? ಬೊಕ. ಬಿದಾಡ್ನಿ ಯಾನ್ ಬಣ್ಣಲ್ಲಿ ಓಡೆಂದು ಈಗೇನ್ರ ಅಲ್ಲಿ ದೂರ ಬಿದಾಡ್ನಿಗೇನು? ಒಡೆ ದೂರ ಬಿದಾಡ್ನಿ. ಸೇರಡ್ಲ ಒಟ್ಟು ಮಲ್ತ ಯಾವಾಯ್ತು. ಬೊಕ್ಕ. ಅಂಚತ್ ಯಾನ್ ಏಪಲ್ಲ ಹೋಪು ನೋಡೆಗ್. ಮೂರ್ತೆಗ್. ಹಾ, ಆತಕ್ಕೆ ಬುಕ್ ಓಡೆ ಹೋಪು ಐದು ಹೆಚ್ಚಿಗೆ ಬಾರ ಹೆಂಗ್ ಸಾಧಿ ಗೊತ್ತು ಓಡೆ. ಅಂಚ. ಅಂಚ ನೀದಾನೆ ಉಲಾಯಿ ಒಂದು ಅಡಿಗೆ ಪೂರ ಆತನತ್ತ. ಅಟಿಲ್ ಪೂರ ಅವನು ಬತ್ತುಂಡು. ಮೋನೆ ಬಾರಿ ಚಪ್ಪೆ ಆಲ್ತಂದುಲೇ. ಬೊಕ ದಾದೈ ಏಪಲ ಪಾತೆರ್ನನೆ. ಮದಿ ಮದಿ ಈತು ವರ್ಷಾಂಡ್. ತಾನೆ ಪಾತೆರ ಬಿಡ್ತೇನೆ ನಿಂದ. ಒಂಜಲ್ಲ ಪುರಿಯಾಂಡೆ ಬಂಜಿಟಿ. ಒಂದು ವಿಷಯ ಅಂದ್ ಮಾರೆ, ಅವು ಪುರಿ ಆವಡಣ್ಣ ಈ ಬೊಲ್ಪುಗು ಖಾಲಿ ಬಂಜಿದುಂಡತ. ಬೆಲ್ಲ ತಿನ್ನೋಡು, ಬೆಲ್ಲ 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 ಅವು ಚೀಪೆ ಆತ. ಎಂಕ್ ಚೀಪೆ ಕಮ್ಮಿ ಉಂಡು ಮನ್ನತ್ಯ. ಅಂಚತ್ ಈ ತಿನ್ನು ಕಮ್ಮಿ ಇತ್ತಲ್ಲ ಹೆಚ್ಚು ಈ ತಿನ್ನು ಬೊಕ್ಕ ಮಣದನಿ ಪುರಿ ಆರ ಅಂದಾಜು ಆಪುಂಡು. ಅವು ಪುರಿ ಬೊಕ್ಕ ಏತ್ ಬೋಡು ಪುರಿ. ದಾದೆ ಏರಡೀರ್ ಪಾತೆರ್ನು. ನೇಡ ತಾನೆ. ದಾದೆ ಯಾನ ಅವು ಪುರಿ ಬಂಡಿನ. ಬುಕೋ ಬುಕೋ ಯಾ. ಬಾಲೆ. ಬಾಲೆ ಬಾಲೆನಾ? ಹಾ. ಬಾಲೆನಾ ಬಂಜಿಟ್ ಬಾಲೆ ಇಜ್ಜಿಂದು ಏರ್ ಪೊಂಜೋ ಏರ್ ನೆಟ್ ಯಾನಯ್ಯ. ಯಾನೆ. ಪೆದ್ದೊಡ ಐನೇರ್ ಯಾನಯ್ಯ. ಯಾನೆ. ಎದ್ದಿ. ಎಲ್ಲ ಕತ್ತನೆ ಇರ್ನ. ಬೊಕ ಏರಿಯಾ ಕಣ್ಣನಿ ಬುಡೇದಿ ಬುಡೇದಿ ಪೆದ್ದು. ಒಡ್ತಿರ್ದೆ ಪೆದ್ದರ ಆಪುಂಡಿ. ಬೊಕ ನಾಲ್ ನಾಲ್ ಜನ ಬರಂಡ. ಒಂಜಿ ಕೈಟ್ ತಾಟಿ ಬಟ್ರೆ ಆಪುಂಡ. ವಾ ಪೊಂಜೋ ಉಮ್ರಾಣಿ ಒರ್ತಿಯ ಪೆದ್ದಿನ ಅವಳು ತಿರ್ತಿಲ್ಲ ದಾರ. ಅಂಚ ಅತ್ತಿಯೇ. ಬೊಕ ಒಂಜಿ ಕೈಟ್ ತಾಟಿ ಬಟ್ರೆ ಆಪುಂಡ. ರಡ್ಡು ಕೈ ಬಡ್ಚ ತಾಟಿ ಬಟ್ಟರೆ. ಒಂಜಿ ಕೈ. ಇರೆ ಇರೆ ಬುದ್ಧಿ ಇಜ್ಜ. ಹಾ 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 ಹಾ, ಈ ಪನ್ಪುನ ವಿಷಯ ಅದ ನಾಮ ಸರಿ ಇಜ್ಜ ಅಂದ್ ಪಂಡ ಒರಿಯರ್ ದಾಪು. ಏನಾರ್ದು ಒಡ್ತಿರ್ದ ಆಪುನತ್ತು ಈರ್ ಮನಸ್ಸು ಮಲ್ಪೋಡು. ಯಾನ್ ಮನಸ್ಸು ಮಲ್ತುಂಡಲ್ಲ, ಈ ಮನಸ್ಸು ಮಲ್ತುಂಡಲ್ಲ. ಇಲ್ಲಿ ಯೋಗ ಮದಿಮೆ ಜೋಕುಲು ಒಂದು ಮಾತಾಯಿ ಕೊಂಚ ಋಣ ಕೂಡ್ದು ಬರೋಡು ಒಂದು ಲೆಕ್ಕ. ಇಚ್ಚಿಂದಂಡ ನಮ್ಮ ಎಣ್ಣಿನ ಲೆಕ್ಕ ಅಮ್ಮ ಅಂತ ಓಲ ಆಪುಂಡ್ಯ ನಿಂಡ ಏತೇ ದುಡ್ಡು ಉಪ್ಪಾಡ್ತ ನೆಮ್ಮದಿನ ದುಡ್ಡು ಕೊರ್ದೆ ತೊಂಡ್ರೆ ಆಪುಂಡ ಆಪುಂಡ. ಸಾಧ್ಯ ನಿಂಡ ಏತೇ ದುಡ್ಡು ಉಪ್ಪಾಡು ಆಸಿಗೆ ದೇತೊನ್ವೈ ನಿದ್ರೆನ ದುಡ್ಡು ಕೊರ್ದೆ ತೊಂಡ್ರೆ ಆಪುಂಡ. ಕೆಲವು ತಾವು ಋಣ ನಮಕ್ ಮಾತ ಇತ್ತಿನಲ್ಲ ಕೊರ್ಪಿನ ಹೊರ್ತುಗೆ ಕೊರಡು ಒಂದೊಂಜಿ ಲೆಕ್ಕ ಉಂಟು ದೇವರಿಗೆ. ಇಂದ ದೇವೇರ್ನ ಲೆಕ್ಕಾಚಾರ ಎಂಚೊಪ್ಪುಂಡು ಗೊತ್ತುಂಡ? ರಡ್ಡು ಜನಕ್ಕೆ ಮದ್ಮೆ ಆಡ್ ಮದ್ಮೆ ಕೂಡ್ದು ಬತ್ತಂಡ ಮದ್ಮೆ ಕೂಡ್ದು ಆಯ್ನಡ್ದು ಅಕಲಿಗೆ ಒಂಜಿ ವರ್ಷದ ಉಲಾಯ್ಡು ಒಂಜಿ ಬಾಲೆ ಬೋಡು ಅವು ಕಂಡಾನಿ ಬಿಡದಿಗೆ ಉಪ್ಪುನ ಆಸೆ ಸ್ವಾಭಾವಿಕ. ಅಪಗ ದಾದ ಮಲ್ಪೇರು ದೇವೇರು ಬಾಲೆಲ್ಲ ನಂಗೆ ತಯಾರು ಮಲ್ತದ್ದು ಇದುಪ್ಪೇರು. ಅಪಗ ನಮನ ಅಧಿಕ ಪ್ರಸಂಗ ಸುರಾಪುನ ಅಲ್ಪ. ದಾದೆ. ಈ ವರ್ಷ ಬಿಡ್ಚಿ ಬರ್ಬಿ ವರ್ಷ ಬಿಡ್ಚಿ ಸಮಸ್ಯೆ ಆಪುಂಡಿ. ಅಪಗ ದಾನೆ ಮಲ್ಪೇರು ದೇವೇರು ದಾನೆ. ಕೋರ್ನೇನ್ಲ ಪಿರಬಾತೊಂದು ಉಜ್ಜಾದ ನಕಲೆ ಕೊನದು ಕೊರ್ಪೆ. ನಮ್ಮ ಇಟ್ಟು ತಂಚಾತಂಡ. ಪನ್ಪುನಗೇನು ಕೊನದು ಬುಕ್ಕೊರೆ ಕೊರ್ಪೇರು. ನಂಗೆ ರಡ್ಡು ವರ್ಷ ಕರಿದ ಬಾಕಿದ ಜೋಕ್ಲೇನು ಮಂತ ತೂನಗ ನಂಗೆ ಒಂಜಿ ಸಂತಾನ ಇತ್ತು ಆಸು ಆತು ಒಂದು ಆಸೆ ಆಪು. ಆತನಗ ನಮ್ಮ ಸುರು ಮಲ್ಪ ದೇವೇರೇ ಇತ್ತಿನ ದೈವ ದೇವೇರ ನಡೆ ಪೂರ ಪರಕ್ಕೆ ನಂಗೆ ಕೊರಡಾಯ್ನೇನು ಕೊರ್ಪುನೇನು ಪಾತೊಂದು ಬುಕ್ಕೊರೆ ಕೊರ್ತಿದ್ದೀರಾ ಈತ ನಾನ ನಮ ಕಾಪೋಡು ರಮಂಚಾವ್ ಬೊಕ ಜೋಕುಲಿಜ್ಜಿ ಸಂತಾನ ಇಜ್ಜಿ ಯಾಲ್ಲ ಕಾರಣತ್ತು ಈಲ ಕಾರಣತ್ತು ಮೂಲು ಬರೆಯೋಡು ಮೂಲು ಬರೆ ಹಿಡ್ದು ಬುಕ್ಕ ಮಾತಲ ಇನ್ನ ಒಂದು ಪೋಪುಂಡು. ಯಾನ್ ನಿಂಡ ದಾಯ ಪಂಡೆ. ದಾಯಿ. ಏ ಪಲ ಕೋನಗ ಈ ಬುಲ್ತೋ ಒಂದು ಉಪ್ಪ ಯಾನ್ ಪಾತೇರ್ನಿಲ್ಲ ಪಾತೇರ್ಜಿನಿಲ್ಲ ಅವಲ ಕೋನ ಹಿಡ್ಕೊಳ್ಳೊಂದು ಬುಲ್ತೊಂದುಪ್ಪ ನಿಕ್ಕ ಅವು ಬೇನೆ ನಿಕ್ಕ ಆರ ಬಲ್ಲಿ ಬಂದೆ ಲೆತ್ತದು ಪಾತೇರ್ ನೀನು. ಅಂದೆ. ಒಂದು ತರಕಾತಿ ಮಂತ ತಯಾರು ಮಲ್ತಾನ. ಅಲ್ದ. ಪೂರ ತಯಾರುಂಡು ಇದೆ. ಒಂದು ಬಲ್ಲು ಪೂರ ಉಂಡು. ಕುಜಿಲಿ ಕುಜಿಲಿ. ಅತ್ತ ಐದು ದುಮ್ದಾದಂಗೆ ಐದು ದುಮ್ದಾದಂಗೆ. ಏ, ತರಕಾತಿ ತರಕಾತಿ ಮುಳ್ಳೆ ಉಂಟು ಹೆಂಗ್ ಗೊತ್ತು. ಅತ್ತ ಬಲ್ಲದ ಕೆಂಡರು. ಅಂದು ಬಲ್ಲದೆ. ಬಲ್ಲು ಬಡ್ಚ ಮಿತ್ ದಲೆ ಬಾರ ಕಂಗ್ ದಾರೆಗ್. ಐಕ್ಕ. ಬೊಕ ಈ ಬಲ್ಲು ನಿಕ್ ಓಡಿತ್ತಿನ. ಎಂಕದೆ. ಬೊಕ ನಿಕ್ ಕರಿಮಾನಿ ಕಟ್ಟುದು ಜನ ಕೂಡ ಬಲ್ಲು ಕಟ್ಟುಂಡೆ. ಕರಿಮಣಿ ಉಂಡು. ಹಾ ಕರಿಮಾನಿ ಉಂಡು ಕಟ್ಟಿಂಡು ದಾಲ ಅಂತ ತೊಂದ್ರೆ ಅಜ್ಜಿ ಆತೆ ದುಡ್ಲು ಹೊರ್ತಾಯಿ. ನೀರತ ಮನ್ಪಾದಿ. ಹಾ ಬೊಕ ಅವು ಗಟ್ಟಿ ಅವು ಗಟ್ಟಿ ಬೋಡು. ಇನಿ ಬೇಗ ಬಲ್ಲೆ. ಬೇಗ ಅರ್ಪಾನೆ ಒಂದು ಗಂಜಿ ಚಟ್ನಿ ಮಲ್ತಿದ್ದಾನೆ. ಪೂರ ತಯಾರುಂಡು. ತಯಾರುಂಡ ಯಾನ್ ಇತ್ತೆ ಉಣ್ಪುಜಿ ಇತ್ತೆ ಉಂಡೆ ತಾರೆಗ್ ಮಿತ್ತು ಪಾರಾಪುಜಿ ಬಂಜಿ ದುನ್ನ ದುನ್ನ ಅಂಚ. ಒಂಜಿ ವೇಳೆ ದುನ್ನ ದರ್ದುರ್ದು ಪಿರ ಬತ್ತೇಂಡ ಐಕೆ ಅನ್ ಪೋದು ಬತ್ತು ದುನ್ಪೆ ಅಲ್ಲೊಂದು 25 ತಾರೆ ಉಂಡತ್ತ, ಜಾಗ್ರತೆ. ಇಲ್ಲದಂಚಿ ತುಲ ನಟ್ಟಿದಲ್ಪ ಮಂತ ತುಲ ಕೈಕಾಂಜುಲು ಮತ್ತ ಬರುವ. ಇಲ್ಲದಂಚಿ ಕೋರಿ ಉಲಾಯಿ ಪೋವು. ಅಲ್ಲೊಂದು ಪೂಂಜಾನ್ ಕಟ್ಬಾರ್ದೆ, ಐಕ್ ಒಂಚೂರು ಬಾರ್ಬಾಡು, ಒಂಚೂರು ನೀರ್ ದಿಲ. ಬೊಕ ಉಲ್ಲ ಅಟಿಲ್ ತಗೊಂಡೆ ಒಂಚೂರು ಜಾಗ್ರತೆ ತೂನು. ಅಂಚಿ ತೋಟ ಇಜ್ಜಿ ನಂಕ್. ಬಾರುಂಡ? ಆ? ಬಾರು. ಬಾರ್ ಉಲಾಯಿ ಉಂಡು ಗೋನಿಡು. ಓಲು? ಹ? ದೆತ್ತಿತ್ತಾರ? ನನ್ ಎಲ್ಲ ಮುಟ್ಟಾವು ಎಲ್ಲೆಡ್ದಕ್ಕ ಉಂಡ ಇಜ್ಜಿ ಅಂದ್ ಗೊತ್ತು. ಅಲ್ಪ ಉಲಾಯಿ ದೀತೆ ಒಂತ ಐಕಿಲೆ ಕೋರ್ಲೆಗ್ ಬಾಡು. ಬೊಕ ನಟ್ಟಿದ ಅಲ್ಪ ಒಂಚೂರು ಕಣ್ಣು ದೀವಲ್ಲ. ಅಪೈದಲ್ಲ ಅಚ್ಚಿಲ್ದ ಕೈ ಕಾಂಜುಲು ಮತ್ತೆ ಬರೋಂದುಪ್ಪ, ಎದುರು ತೂಂದುಪ್ಪು. ಯಾನು ಪೋದು ಆಯ್ನಾತ್ ಬೇಗ ಬಾಪ ಅವ ಪೋದು. ಬೇಗ ಬಲೆ.